ನಮಸ್ಕಾರ ಮಾತೆರೆಗ್ಲ Manjula love from Tulunadu YouTube ಚಾನೆಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಹಾಯ್ ನಮಸ್ತೆ ಮಾತೆರೆಗ್ಲ ಗುಡ್ ಮಾರ್ನಿಂಗ್. ಎನ್ನ ಇನಿ ಪುಟ್ಟುದಿನ ದಿನ ಅಂಚ ಯಾನಿನಿ ಕಾಂಡೆ ಬೇಗ ಲಕ್ಕುದು ಅಶ್ವತ್ಥ ಕಟ್ಟೆಗ್ ಸುತ್ತು ಪಾರ್ದ್ ಅಂಚ ಅವುಲು ಕಟ್ಟೆಡ್ ದೇವಿನ ಅಪ್ಪೆನ ಗಂಧಲ ಬೊಕ ಪೂಲ ಪಾಡೊಂದು ಬೈದೆ. ಅಂಚ ಇನಿ ಕಾಂಡೆ ಬೇಗ 4 ಗಂಟೆಗ್ ಲಕ್ಕುದೆ. ಅಮ್ಮ ಎಂಕಿನಿ 4 ಗಂಟೆಗೆ ಎನ್ನ ಬರ್ಡೇ ವಿಶ್ ಮಲ್ದಿತ್ತೆರ್ ಅಂಚ ಫಸ್ಟ್ ವಿಶ್ ಇನಿ ಅಮ್ಮನನೆ. ಅಂಚ ಅಮ್ಮ ವಿಶ್ ಮಲ್ತಿ ಬೊಕ ಯಾನ್ ಬೊಕ ಜೈದಿತ್ತಜಿ. ಅಂಚ ಮೀದ್ ದೇವೆರೆಗ್ ದೀಪ ಪಾಡ್ದ್ ಪುರಾದ್ ಕಟ್ಟೆಗ್ ಸುತ್ತ ಪಾಡ್ದ್ ಪೋದಿತ್ತೆ. ಅಂಚ ಒಂಜಿ ದುಮ್ನಾನಿ ಬಯ್ಯಡ್ ಪದೆಂಗಿ ನನದಿದಿತ್ತೆ. ಅಂಚ ಪದೆಂಗಿ ಮಲ್ಪುಗ ಪಂದ್ ಒಂತೆ ಪದೆಂಗಿ ಇಪ್ಪುನು ಒಂತೆ ಮಲ್ತನನೆ ಎಡ್ಡೆ ದಾಯೆ ಪನ್ನಗ ಒಂತೆ ಒರಿಂಡ ಬೊಕ ಜೋಕುಲ್ಲ ತಿನ್ಪುಜೆರ್. ಅಂಚಾದ್ ಒಂತೆ ಮಲ್ಲೆಜ್ಜಿ ಪಂದ್ ಅವೆನ್ ನನದಿದಿತ್ತೆ. ನಮ್ಮ ಅಟಿಲ್ದ ಕೆಲಸ ಸುರು ಆವಡ್ ದುಂಬು ಕಾಂಡೆ ಲಕ್ಕಿ ಪೆಟ್ಟಿಗೆ ಸ್ಟವ್ ಮಾತ ಕ್ಲೀನ್ ಮಲ್ತುದು ಕಿಚನ್ ಮಾತ ಕ್ಲೀನ್ ಮಲ್ತುದು ಐಡ್ ಬೊಕ್ಕ ಮಾತ ಅಟಿಲ್ ತಿಂಡಿ ಏನ ಮಲ್ಪುರುಂಡ ಬೊಕ್ಕದ. ಅಂಚಾದ್ ಫಸ್ಟ್ ಸ್ಟವ್ ಮಾತ ಕ್ಲೀನ್ ಮಲ್ತುದು ಐಡ್ ಬೊಕ್ಕ ಯಾನ್ ಮೂಲು ಪದೆಂಗಿನ ಬೇಯರೆಗಿಂದು ದೀತೆ. ಅಂಚ ಪದೆಂಗಿ ಬೇಯರೆಗಿಂದು ದೀದ್ ಚಾಲ ಮಲ್ತೆ ಯಾನ್. ಯಾನಿನಿ ಶುಂಠಿ ಏಲಕ್ಕಿ ಪಾಡ್ದ್ ಚಾ ಮಲ್ತಿನಿ. ಯಾನ್ ಏಪೊಲ ಇಂಚನೆ ಮಲ್ಪುನು ಶುಂಠಿ ಏಲಕ್ಕಿ ಪಾಡ್ದ್ ಅಂದು ಈ ಚಾ ಪರ್ರೆ ಲಾಯ್ಕ್ ಆಪುಂಡು ಐಕೋಸ್ಕರ. ಅಂಚಾದ್ ಬೊಕ ದಾದನ್ನಗ ಕಾಂಡೆ ಬೇಗ ಲಕ್ಕುನ ನಮ್ಮ ಮೈಂಡ್ ಲ ಫ್ರೆಶ್ ಇಪ್ಪುಂಡು. ಅಂಚನೆ ನಮ್ಮ ಕಾಂಡೆ ಒಂಜಿ ಮೂಡ್ ಒಂತೆ ಬೇತೆನೆ ಇಪ್ಪುಂಡು ಎಂಕ್ ಉಂದು ಒಂಜಿ ಅನುಭವ ಆಂಡ್. ಅಂಚ ಚಾಲ ಆಂಡ್ ಪದೆಂಗಿದ ಉಸುಳಿಲ ಆಂಡ್. ಅಂಚ ಬೊಲ್ಪುಲ ಆಂಡ್ ತೂಲೆ ಬೊಲ್ಪು ಆನಗ ಗಂಟೆ 6:30 ಗಂಟೆ ಆತುಂಡು. ಅಂಚ ಕಾಂಡೆ ಒಂತೆ ಗುಡ್ಡೆಡ್ ಮೈಂದ್ ಒಂತೆ ಇನಿ ಆತಿಜ್ಜಿ ಒಂತೆ ಕಮ್ಮಿ ಉಂಡು ಮೈಂದ್. ಬೊಕ ದಾದನ್ನಗ ಇನಿ ಒಂತೆ ವಾತಾವರಣ ಒಂತೆ ಕೋಲ್ಡ್ ಪಂದ್ ಲತ್ತ್ ಬೆಚ್ಚ ಪಂದ್ ಲತ್ತ್ ಅಂಚ ಉಂಡು ಇನಿ. ಇಜ್ಜಿಂಡ ಕಾಂಡೆ ಲಕ್ಕುನಗ ಮಸ್ತ್ ಕೋಲ್ಡ್ ಉಪ್ಪುಂಡು. ಪದೆಂಗಿದ ಉಸುಳಿಲ ಆತುಂಡು. ಅಂಚನೆ ಶುಂಠಿ ಏಲಕ್ಕಿ ಪಾಡ್ದಿನ ಒಂಜಿ ಇನಿತ ಸ್ಪೆಷಲ್ ಚಾಲ ತಯಾರಾಂಡ್. ಅಂಚಾದ್ ಯಾನ್ ಕಾಂಡೆ 4 ಗಂಟೆ ಲಕ್ಕರೆ ಪೋದು ಬಡವುಲ ಆವೊಂದುಂಡು. ಅಂಚಾದ್ ಯಾನ್ ತಿಂಡೆ. ಮೊಕುಲು ಲಕ್ಕುದುಜೆರ್ ಮೊಕುಲು ಲಕ್ಕುದು ಫ್ರೆಶ್ ಪೂರ ಆನಗ ತಡ ಆಪುಂಡು. ಐಕೋಸ್ಕರ ಇನಿ ಬೇಗನೆ ಯಾನ್ ಮಲ್ತುದು ಯಾನ್ ತಿಂಡೆ. ದಾಯೆ ಪನ್ನಗ ನಮಕ್ ಬಡ ಆಪಿನ ಪೊರ್ತುಡು ನಮ್ಮ ತಿನೋಡೆಗೆ ಇಜ್ಜಿಂಡ ನಮ್ಮ ಜೀವೊಡು ಎಸಿಡಿಟಿ ಅವು ಉಂದು ಬೊರ್ಚಾಂದಿನ ಪೂರ ಸುರು ಆಪುಂಡು. ಐಕೋಸ್ಕರ ಯಾನ್ ಬಡವುದ ಪೊರ್ತುಡು ಎಂಕ್ ತಿನಂದೆ ಕುಲ್ಲರೆ ಆಪುಜಿ. ಅಂಚ ಸೂರ್ಯನ ಉದಯದ ಆಪಿನ ಒಂಜಿ ಪೊರ್ಲು ಸೂರ್ಯನ ಕಿರಣದೊಟ್ಟುಗು ಮೋಡ ಗರಿ ಗರಿ ಮೋಡ ಗಿಡ ಮರ ಮಾತ ತೂಪಿನನೆ ಒಂಜಿ ಪೊರ್ಲಿಂದ್ ಪನೊಲಿ. ಅಂಚ ಇನಿ ಮೂಲು ತೂಲೆ ನವಿಲು ಮರಟ್ ಕುಲೋಂದು ಲೆತ್ತೊಂದುಂಡು ಐತ ಜೊತೆನ್. ಚೊಪ್ಪ ಕಟ್ಟು ಪೋತುಂಡು ತಾರೆ ಎಲ್ಲ ಬೂರುಜಿ. ಇನಿ ಸಾನ್ನಿಧ್ಯಾಗ ಇ ವಿ ಎಸ್ ಎಕ್ಸಾಮ್ ಅಂಚ ರೆಡಿ ಆತುಂಡು. ಎಕ್ಸಾಮ್ ಲಾಯ್ಕ್ ಮಲ್ತ್ ಬರೆಲೆ. ಗುಡ್ ಮಾರ್ನಿಂಗ್ ಬನ್ನಿ. Good morning. ದುವಿ ಲಕ್ಕದ ಬ್ರಷ್ ಆಂಡತ ದುವಿನ ಟೈಮ್ ಆಂಡಿತ್ತೆ ಬೊರ್ದು ಬೊಲ್ತುಲೆ ದುವಿ ಬಾಲ್ವಾಡಿಗೆ ಬಿದಾಡ್ ನೀನಿ ಹಾಫ್ ಡೇ ಮತ್ತೆ ದುವಿ ದುವಿನೆಲ್ಲ ತಿಂಡಿ ತಿಂದು ಪೇರ್ ಪಡ್ದು ಪೂರ ಆಂಡ್ ಬಾಲ್ವಾಡಿಗಿತ್ತೆ ಬುಡ್ದು ಬರ್ರುಂಡು. ಹಾಗೆ ನಾನು ಪದಿಂಗಿ ಬೊರ್ಚಿಗೆ ಒಂತೆ ತಿಂದು ಬುಡಿ ಜೋಕುಲು ಒಂತೆಂತೆ ತಿನ್ಪುನಾಂಡಲ ಅಪ್ಪೆಡ್ಲು ಮಲ್ಪುನ ಮಲ್ಪೊಡಿ ಅಂಚೈತೆ ದುವಿನಿತ್ತೆ ಬಾಲ್ವಾಡಿ ಕೊನದು ಬುಡ್ರೆ ಉಂಡು ಪೊಯ್ಯೆ ಬಾಲ್ವಾಡಿಗ ಬೊಕ ತೂವೊಡೆ ನಂಗೆ ಆಡಿದ್ದ ಒಂಜಿ ಉಲ್ಲೆರ್ ನೆಂಚ ನುಪ್ಪು ಮಲ್ದೆ ಅಂಚನೆ ಕೈಪು ಉಂಡು ಕೋಡೆದ ಬಸಳೆದ ಕೈಪು ಅಂಚ ಬಸಳೆದ ಕೈಪು ಇನಿ ಸುದರ್ಪುನು ಬಯ್ಯಡ ಇನಿ ಉಲ್ಲೇದ ಇನಿ ನಮ್ಮ ಊರುಡು ಉಲ್ಲೇದ ಅಪ್ಪೆನ ಇನಿ ಒಂದು ಪೂಜೆ ಪೂರ ಉಂಡು ಅಂಚ ಬಯ್ಯಡ ಅಡೆ ಪೋರುಂಡು ಅವ್ಲು ವನಸ್ ಉಪ್ಪುಂಡು ಅಂಚ ಇತ್ತೆ ಮಧ್ಯಾಹ್ನದ ನುಪ್ಪು ಯಾನ್ ಬೊಲಂತರಿ ಮಲ್ತೆ ದಾಯೆ ಪನ್ನಗ ಮಣ್ದಿಂಚಿಲ ನುಪ್ಪು ಯಾನ ಏ ತಾರಿ ಕಮ್ಮಿ ಪಾಡುವೆನ ಆ ತಾರಿ ಕಮ್ಮಿ ಪಾಡ್ದಲ ನುಪ್ಪು ಒರಿಯುಂಡು ಉಂಡು ಈ ಸೆಕೆ ಉನರೆಗೆ ಆಪುಜಿ ಮಧ್ಯಾಹ್ನ ಯಾನೆಂತ ಈತ ಚೂರು ಉನ್ಪಿನಿ ಅಂಚ ಆದ್ ಪೋತುಂಡು. ನಮಕ್ ಮೀನ್ದ ಕಜಿಪು ಇತ್ತಿನ ವನಸ್ ಜಾಸ್ತಿ ಸೇರುಂಡು, ತರಕಾರಿಡ್ ವನಸ್ ಕಮ್ಮಿ ಸೇರುನು. ಅವು ಅತ್ತಡ ಈ ಸೆಕೆಗೆ ಎಂತ ಉನ್ಪಿನೆ ಬೊರ್ಚಿ ನೀರೇ ಪರ್ಕಂದ ಆವೊಂದುಂಡು. ಅಂಚ ಇತ್ತೆ ಬೊಲಂತರಿ ನುಪ್ಪುನು ಬೇಯ್ರ ದೀದ್ ಸ್ಲೋ ದೀದ್ ಪೋತೆ. ಎಕಡ್ದಿಂಚಿ ರಾಶಿ ಕುಂಟು ಮಾತ ಮಡ್ಪಾರೆಗ್ ಬೊಕ ಈ ಕೊಪ್ಪರ್ ನೊಂಗಾನು ಪಿದೆಡ ಉಪ್ಪುರ ಬೇಲೆನಂಡ ಅಂಚ ಲಾಗ್ ಮಲ್ದಿಜಿ ಬೊಕ ಒಂತೆ ಎಡಿಟಿಂಗ್ ಮಲ್ಪರು ನಿಗಲೆಗ್ ಅಪ್ಲೋಡ್ ಮಲ್ಪರೆಗ್. ಅಂಚ ಎನ್ನ ವೀಡಿಯೋಗು ನಿಗುಲು ಮಾತೆರ್ಲ ಸಪೋರ್ಟ್ ಮಲ್ತೊಲ್ಲರ ಐಕೋಸ್ಕರ ನಿಗಲೆಗ್ ಅತ್ರ ಯಾನ್ ವೀಡಿಯೋ ಪಾಡೊಂದುಪ್ಪು ಏತ್ ಬಂಗಾಂಡಲ ಮಲ್ಲೆಜಿಂದ್. ಇದು ಧ್ರುವಿನ್ ಇತ್ತೆ ಬಾಲ್ವಾಡಿ ಹಿಡ್ದು ಲೆತ್ತೊಂದು ಬರ್ರೆ ಉಂಡು ಟೈಮ್ ಆಂಡ್. ಅಂಚಿ ಇಂಚಿ ಪನ್ನಗ ಜೋಕ್ಲೆನ್ ಇದ ಬುಡ್ಪ ಇದ ಲೆತ್ತೊಂದು ಬರ್ಪಂದ್ ಗೊತ್ತುಜಿ. ಇದು ಇಲ್ಲಾಡ್ತುಲೆ ಮೂಲು ಗೊಬ್ಬುನು ಪೂರ ಅಂಚನೆ ಉಂಡು ದಾಯೆ ಪನ್ನಗ ಯಾನ್ ಒಟು ಮಲ್ತ್ ಏಡ ಇತ್ತೆ ಕೂಡ ಆಯೆ ಬತ್ತ್ದ್ ಅಂಚನೆ ಪಸರೊಂದುಪ್ಪೆ. ಎಂಕೆಂತ ಐನ್ ಒಟು ಮಲ್ತ್ದ್ ದೀದಿ ಸಾಕಾದ್ ಪೋಪುಂಡು ಐಕೋಸ್ಕರ ಬತ್ತ್ದ್ ಐಟ್ ಗೊಬ್ಬಡ್ ಪಂದ್ ಒಟು ಮಲ್ಪರೆ ಪೋತುಜಿ. ಜೋಕುಲು ಇತ್ತಿನ ಇಲ್ಲಡ್ ಉಂದು ಪೊರುತ ಉಪ್ಪುಂಡೆ ದಾಲ ಮಲ್ಪರೆ ಆಪುಜಿ. ಅಂಚ ಇತ್ತೆ ಪೋದು ಧ್ರುವಿನ್ ಲೆತ್ತೊಂದು ಬರೊಡು ಗಂಟೆ 12 ಗಂಟೆ ಆಂಡ್ 12:10 ಆಂಡ್. ಯಾನ್ ಐನ್ ಪೋದು ಲೆತ್ತೊಂದು ಬರ್ಪೆ ಬೊಕ್ಕ ವ್ಲಾಗ್ ಮಲ್ಪೆ. ಅಂಚನೆ ಎಡಿಟಿಂಗ್ ಆತುಜಿ ಎಡಿಟಿಂಗ್ ಒಂತೆ ಅರ್ಧಡ್ ಉಂಡು ಎಡಿಟಿಂಗ್ ಮಲ್ಪೊಡು. ಎಡಿಟಿಂಗ್ ಸುಮಾರು ಟೈಮ್ ತಾಗುಂಡು ಅವು ಆಯಿ ಬೊಕ್ಕ ವೀಡಿಯೋ ಅಪ್ಲೋಡ್ ಮಲ್ಪೊಡು. ನಿಗುಲು ತೂಪರ್ ಪಂದಾಂಡಲ ವೀಡಿಯೋನು ಒಟ್ರಾಸಿ ಮಲ್ತದೆ ಎಂಕ್ ಪಾಡ್ರೆ ಮನಸ್ಸಿಜ್ಜಿ. ವೀಡಿಯೋ ತೂಪಿಲಕ್ಕನೆ ಆತೆ ಶೋಕ್ ಎಡಿಟಿಂಗ್ ಮಲ್ತದೆ ಅಂದ್ ದೀವೊಡು ಪಂದ್ ಎಂಕೊಂಜಿ ಆಸೆ. ಅಂಚ ಇನಿ ಎನ್ನ ಬರ್ತ್ಡೇಗ್ ದಾಲ ಇಜ್ಜಿ ಅಂಚ ದಾಲ ಉಂದಿಜ್ಜಿ ಯಾನ್ ದಾಲ ಮಲ್ದಿಜಿ. ಆಂಡ ಬರ್ತ್ಡೇಗ್ ಈರ್ ಮಾತ ವಿಶ್ ಮಲ್ದರಗ್ಲೆ ಮಾತೆರೆಗ್ಲ thank you ಪನ್ಪೇನ್. ಸಾನಿಧ್ಯನ ಬಸ್ ಬರೆ ಟೈಮ್ ಆಂಡ್ ಅಂಚ ಬೈದ ಅಡೆ ಬರ್ನಗ ಕುಂಟು ಪಾಡೊಂದು ಬತ್ತೀನಿ. ಒಂದು ವೈರಸ್ ಇಜ್ಜಿನ ದೊಂಬುಡು ಏರಪ್ಪ ಕಂಚುನು ತುಲೆ ದುವಿ ತುಲೆ ಕಡ್ಡಿ ಬೊಲ್ಪುನು ತುಲೆ ಸಮ ತುಲೆ ಪಿಲಿತಗುಲು ಬೊಕ ವೀಡಿಯೋ ತೂದು ಬಲ್ಲೆ ಇಲ್ಲ ಸೀದಾ ಮೂಲೆ ಇಲ್ಲ. ದಕ್ಕಿಯರಾ ಹಾಂ ದಕ್ಕಿ ದಕ್ಕಿ ಬರೊಡ್ಚಿ ಮಿನಿ ದಕ್ಕಿ ತುಲೆ ಕೈಟ್ ದಾಲೆಜ್ಜಿ ಇಜ್ಜತೆ ಅಂಚ ಸಾನಿಧ್ಯನ ಬಸ್ ಬರ ಟೈಮ್ ಆಂಡಪ್ಪ. ಮಧ್ಯಾಹ್ನ ದೊಂಬು ಪಂಡ ಆಂಡಲ ಗುಡ್ಡೆಡ್ದ್ ಲಾಯ್ಕ್ ಗಾಳಿ ಬರೊಂದುಂಡು. ಗುಡ್ಡೆದ ಗಾಳಿ ಪಂಡ ಗಾಳಿ. ಏನೆನ್ನು ಎನ್ನುನ ದಾಲ ಕಮ್ಮಿ ಇಜ್ಜಿ. ದುವಿಗ್ ತುಲಿ ಎಲಿತ ಕಿನ್ನಿ ದಿಶಿನಿ ಹಾ ಎಬಿ ಎಲಿ ತುಲಿ ಎಲಿತ ಕಿನ್ನಿ ತುಲಿ ಎರೆಗ ಬೋಡಿ ಎಲಿತ ಕಿನ್ನಿ ದಕ್ಕೊಡ್ಚಿ ಮಿನಿ. ಯಾವ್ದು ಪಾಡ್ ಜಿಮ್ಮಿನ ಬಾಜನ ಪಾಡ್ಲೆ ತುಕ ಅಟ್ಟೊಡಿತ ಏತಿ ಎಲಿ ಉಂಡು ಗೊತ್ತುಜಿ. ಒಂದೊಂಜಿ ಎಲಿತ ಕಿನ್ನಿ ಇತ್ತೆ ತಿರ್ತ್ ಬೂರ್ದುಂಡು. ಎಂಕುಲಿನಿ ಐತಾರ ಕಟೀಲು ಬರೆದು ಕುಲ್ದ ಯಾನ್ ಧ್ರುವಿ ಸಾನಿದ ಮೂಜಿ ಜನ ಬಸ್ಸುಡು ಕಟೀಲ್ ಬಸ್ ತಿಕ್ಕುಂಡು ಜಾರಿಗೆ. ಸುರು ಇಂದ್ ಪನೊಲಿ ಮೇರ್ನೊಟ್ಟುಗು ಅತ್ತಾವಂದೆ ಯಾನ್ ಜೋಕುಲ್ನೊಟ್ಟುಗು ಕಟೀಲ್ ಪೋಪಿನ ಅಂಚ ಮೇರೆಗ್ಲ ಬೇತೆ ಕಡೆಕ್ ಒಂಜಿ ಪೂರ ಪೋರೆತ್ತುಂಡು ಐಕೋಸ್ಕರ ಯಾನ್ ಮದ್ಯಾನದ ಒಂಜಿ ದರ್ಶನ ತಿಕ್ಕೊಡು ಎಂಕ್ ಪಂದ್ ಯಾನ್ ಬತ್ತಿನಿ ಜೋಕುಲೆನ್ ಲೆತೊಂದು ಮದ್ಯಾನದ ದರ್ಶನ ಅಪ್ಪೆನ ತಿಕ್ಕುದು ಉಲಾಯಿ ಪೋದು ಕೈ ಮುಗಿದ್ ಮಾತ ಬತ್ತೆ ಪಿದಯ್ ಅಂಚ ಕಟೀಲ್ದಪ್ಪೆನ ಮದ್ಯಾನದ ಒಂಜಿ ಪೂಜೆಲ ತೂವರೆ ತಿಕ್ಕುಂಡು ಪೊರ್ಲುಡೆ. ಅಂಚ ಜೀವನಡ್ ಏತೆ ಕಷ್ಟ ಸುಖ ಏತೆ ಬತ್ತುಂಡಲ ಕಟೀಲ್ದಪ್ಪೆನಡೆಗ್ ಒಂಜಿ ಬರ್ಪಿನ ನೆಮ್ಮದಿಯೇ ಬೇತೆ ಇಂದ್ ಪನೊಲಿ. ಅಂಚ ಎಂಕೊಂಜಿ ಕಟೀಲ್ದಪ್ಪೆನಡೆ ಬರ್ಪಿನ ಒಂಜಿ ಅಪ್ಪೆ ಇಲ್ಲಗ್ ಪೋಯಿನಾತೆ ಒಂಜಿ ಎಂಕ್ ಖುಷಿ ನೆಮ್ಮದಿ ಇಂದ್ ಪನ್ಪೆ ಯಾನ್ ಅಂಚಾದ್ ಬೊಕ ದಾದನಗ ವನಸ್ ಪೂರ ಆದ್ ಎಂಕುಲು ಮೂಲು ಆನೆದ ಲಾಯದಡೆ ಬತ್ತ ಸಾನಿಧ್ಯ ಪಂಡೊಲು ಅಮ್ಮ ಯಾನ್ ಕಾಸ್ ಕೊರ್ಪೆ ಎಂಕ್ ಆಶೀರ್ವಾದ ಮನ್ಪರೆಗ್ ಯಾನ್ ಪೋಪೆ ದುಂಬಿಂದ್ ಪೋನಗ ಪೋಯೊಲು ಬೊಕ ಬೇತೆ ಜೋಕುಲು ಪೋಡ್ಯುನ ತೂದು ಅಲ್ಲ ಪಿರ ಪಿರ ಬತ್ತೊಲು ಅಂಚ ಆನೆ ಲೆತ್ತೊಂದುಂಡು ಬೊಕ ಇನ್ನ ಬಾಯಿಡ್ ಸೌಂಡ್ ಮಲ್ತೊಂದಿತ್ತುಂಡು ಪೋಡಿಗೆ ಆಂಡ್ ಅಂಚ ಅಲೆನ್ ಲೆತ್ತೊಂದು ಯಾನ್ಲ ಪೋಯೆ ಎಂಕುಲ್ಲ ಒಂತೆ ಪೋಡಿಗೆನೆ ಆಂಡ್ ದಾಯೆ ಪನ್ನಗ ಪ್ರಾಣಿಲ್ನ ಪಂಡ್ರೆ ಆಪುಜಿ ಎಂಚ ಪಂದ್. ಅಂಚ ಇನಿ ಒಂಜಿ ಎನ್ನ ಒಂಜಿ ಬರ್ತ್ಡೇ ಲೆಕ್ಕ ಜೋಕುಲೆಗ್ ಒಂಜಿ ಗಿಫ್ಟ್ ಕಟೀಲ್ದಪ್ಪೆನಡೆ ಲೆತ್ತೊಂದು ಬರ್ಪಿನ. ಅಂಚನೆ ಯಾನ್ ಇನಿತ ಒಂಜಿ ವಿಡಿಯೋನು ಇಡೆಗ್ ಮುಗಿತೊಂದುಲ್ಲೆ ಎನ್ನ ವಿಡಿಯೋ ತೂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೆಲು. Thank you for watching. Next video ದೊಟ್ಟು ತಿಕ್ಕುವ ಅದಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬೈ ಬೈ.